ನಮಕ್ ಶಿವರಾತ್ರಿ ಜೋರು ಇತ್ತಂದ ಕಲ್ದಾಕ್ ದಿನ ಪೂರ. ಮಲ್ಲ ಮಲ್ಲ ಕಲ್ಲು ಇಡೀ ತೂಲಗೇನ ಏತ್ ಕಲ್ದಾಕುದಿರ್ತುಲ ಕೋಡೆ ಜಾಲ್ ಪೂರ ಕ್ಲೀನ್ ಅಡಿತದಿ ಮಲ್ಲ ಮಲ್ಲ ಕಲ್ಲು. ಅಲ್ಲೇ ಅವಲ್ಲ ಗೇಟ್ ತಲ್ಪಲ್ಲ ಅದು ಅನ್ನ ಅವಳು ಬೂರ್ದು ಅದು ಆತ್ಮಲ್ಲ ಕಲ್ಲತೆ ನಿಜನುಲ್ಲ ಹೀಗೆ ಬೂರ್ದು ಸೊ ಅಲ್ಲಿ ಅನ್ ರಾತ್ರಿ ನನ್ನ ಲಕ್ಕದೇರು ಕಲ್ಲು ಬೂರ ಒಂದು 6 ಲಕ್ಕದ ಕುಲು ಒಂದು ಇತ್ತೇರು. ಹಾಂ 6 ಲಕ್ಕದ ಕುಲು ಒಂದು ಇತ್ತೇರಿ ಆನ್ ಜೆಪ್ಪುಲೆ ಅಂಡೆ. ಗುಡ್ ಮಾರ್ನಿಂಗ್. ಈ ಸಲ ಫಸ್ಟ್ ಒಂದು ಎಂಕುಲು ಇತ್ತು ವರ್ಷ ಇಲ್ಲ ಈತ ವರ್ಷ ಈ ಸಲ ಫಸ್ಟ್ ನೀ ನಮ್ಮನೆ ಕಲ್ಲು ಬೂರು ಮೇರೆಡಿ ಲೈಟ್ ಪೂರ ಆನ್ ಮಲ್ತು ಕುಲ್ದಿತ್ತೇರು. ಈತ ದಿನ ಬೇಗ ಲಕ್ಕ ಓದ್ತೀರ ತವಲು ಅಂಚಿನ ಅಂತ ಗಟ್ಟಿ ಜೆತ್ತೀನಿ ಈ ಜೆತ್ತಿಂದ ಬೇಡ ಪಂಡಿನಿ ಅಂದ್ರ ರಾಸಿ ದೀತೋಡು ಕಲ್ಲು ಮೂಲು ರಡ್ಡು ಕಲ್ಲು ಇತ್ತುಂಡು ಓಡುಂದು ದಕ್ಕದಿನಿ. ಈ ಸಲ ಫಸ್ಟ್ ಒಂದು ಶಿವರಾತ್ರಿ ಬರ್ಪುನ ನೇರ ತುಂಬ ಶಿವರಾತ್ರಿ ಬೈಜ್ಜಂದ ಗಾಡಿಗೆ ದಕ್ಕದಿಂತಲದಿಂದ ಇಂದು ಮಲ್ಲ ಕಲ್ಲು ದಕ್ಕದಿನ ಈ ನಮ್ನ ಒಯ್ತು ದಕ್ಕದಿನಿ ಅಂದ ಒಂಜಿ ಸ್ಕ್ರಾಚ್ ಬೂರ್ರೆ ಬುಡ್ಪುಜೆ ಅಂಕಲ್. ಮಸ್ತ್ ಇತ್ತು ಕಲ್ಯಾಣ ಆಯುಷುಡ ಪೂರ ರಾಶಿ ಪಾಡು ಪಣ್ಣೆ ಆಯ್ ಪೂರ ಬೆಜ್ಜಿ ಬೆಜ್ಜಿ ದಕ್ಕಿನಿ. ಯಾನ್ ಅವೇ ಪನ್ಪುನಿ ಇತ್ತು ವರ್ಷ ಇಂಚಾತ್ ಜಿ ವರ್ಷ ಅಂಡ ಅಪ್ಪ ಆಲೆ ಕೊಡು ಏತುಂದು ಇಪ್ಪೊಡು ಜನಕ್ಲೆಗ ಅದೇ ಮೂಲ್ ದೈಗೆ ಕೊರೆತು ಜನ ಮೂಲ್ ಕೊರೆತದಿನ ಹೆಜ್ಜ ತೋಜಿ ಸೌಂಡ್ ಊರ್ಜಾಲೆ ಗಲ್ಲು ಬೂರ್ನಾಗ ಅದು ಎಂಕುಲು ಇತ್ತಿನ ಅಂಡು ಎಂಕುಲು ಮಿನಿ ಕೊ ಡಿಸ್ಚಾರ್ಜ್ ಆಗುದ ಬೇರೆ ಒರಿ ಎತ್ತುದುಂಡ ಅಂದ ಕೊಡ ಸ್ಲ್ಯಾಬ್ ಕುಡ್ಲ ಉಂಡುಗೆ ಸಾಲಿಯರ್ ಹಂಡೆ ತೂಕ ಅಂದೆ ಅಂದ ಅಂದ ಇಲ್ಲ ಜಾಲ್ಡು ಮಲ ಮಲ್ಲ ಎತ್ತುಂಡು ಅಂದ ಇಲ್ಲ ಮೂಲು ಇಜ್ಜಿ ನಾಳೆ ಇಲ್ಲ ನಾಳೆ ಮಲ್ಲ ಮಲ್ಲ ಅಂದ ಮೂರಂಜಿ ಮಲ್ಲ ಉಂಟು ಇಂದೇ ಇದೇ ಪೂರ ಡಾಂಡ ಓಲು ಅಂತ ದಕ್ಕದಿನಿಯೇ. ಹಾಂ ಏರು ಸುರುತ ಜೋಕ್ರ ಒಕೊಂಜಿ ಉಂಡತ್ತ ಶಿವರಾತ್ರಿ ರಡ್ಡಾಂಡ್ಲ ನೆರಡೆ ತಿನ್ನೋಡಿಗೆ ಅವೇರು ಕಡೀರ್ದ ಜೋಕ್ಲ ಐಕಿಂಚ ಪೂರ ಲೂಟಿ ಮಲ್ಪುನಿಗೆ ಉಪ್ಪದ್ರ ಮಲ್ಪುನಿಗೆ ಲಕ್ಕನ ನಿರ್ಮಾಣ ಜಾತಿಂಡಿ ಅವಡು. ಇದು ಎಂಕ್ಲೆಗ್ ಚಾಗ ತಿಂಡಿ ಅರಿತ್ತ ಬುಂಡಿ ಅವಳ ಸಾಲಿಯನ್ ಸ್ಪೆಷಲ್. ಇದು ಅತ್ತರ ಹುಲ್ಯರ ಬಲ್ಯ ಪೊಲ್ಲ ಐತರ ಕುಂಡಲ ನುವೆ ಬಲ್ಲ ತಿಂಡಿ ನಮನೆ ಮಲ್ಪೋಡು ಮೈಸೂರು. ఏ చోటు సర్దించి గుండె మలుపున ఎక్స్పీరియన్స్ ఉండు. ಯಾನಂಜಿ 16 ವರ್ಷ ಗುಂಡಿ ಮಲ್ತೊಂದುಲ್ಲೆ ಕಬ್ಬಿಡಾನ ಬುಂಡಿ ಎಲ್ಲೇ ಬುಂಡಿ ಇಂಚಿನ ಬುಂಡಿ ಒಂಜಿ 16 ವರ್ಷ ಯಾನ್ ಮಲ್ತೊಂದುಲ್ಲೆ ತಿನ್ನೋಲ ఒక ಮಲ್ಲ ಮಲ್ಲ ಬುಂಡಿ ಪೂರ ಸುಮಾರು ದುಂಬೆ ಮಲ್ತೊಂದುಲ್ಲೆ. 16 ಬರ್ತಲ್ಲ ದುಂಬೆ ಎಂಚಿನ ಎಲ್ಲಿ ಗುಂಡಿ ಮಲ್ಪುನು ದಾದ 16 ವರ್ಷ ಗುಂಡಿ ಬೊಕ ಬುಂಡಿ ಒಡ್ಡುನ. ಎಂಕುಲು ಹೋಟೆಲ್ ಸ್ಪೆಷಲ್ ರವೆ ಬುಂಡಿನ ಮಲ್ತೊಂದುಲ್ಲ ಇತ್ತೆ ಎಂಕುಲು ಅಂಚಾದಿ ಪುನಗಿ ಎನ್ನ ಸ್ಪೆಷಲ್ ಬಿಮಾರದ ಚಟ್ನಿ ಅದು ಗೊತ್ತಿಲ್ಲ ನಮ್ಮ ದುಮ್ಮಿ ತುಳು ಪುಣ್ಯ ಮಲ್ದ ತುಳು ಬುಂಡಿ ತುಳು ಲಾಗು ತುಳುವ ತುಳುವ ಕನ್ನಡ ಅಕ್ಕನ ಪುಂಡಿ ಅತ್ತು ಭಾವನ ಅಕ್ಕನ ಚಟ್ನಿ ಭಾವನ ಪುಂಡಿ ಏನು ಕಮೆಂಟ್ ಮಾಡೋದಿತ್ತೆ ಸೇಮ್ ರವೆತ್ತ ಪುಂಡಿಲ ಅತಿಮಾರ ಚಟ್ನಿ ಅಪ್ಪ ಎಲ್ಲಿ ಎತ್ತ ಎಂಕ್ ಮೀಸೆ. ಈ ಅಮ್ಮ ತಡ ಐತಿ. ಎಂಕ್ ಮೀಸೆ ಬರ್ಪುಣ ಆತೆ ಅಪಗ. ಎಂಕಪ್ಪ ಮೀಸೆ ಬರ್ಪುಣ ಆತೆ. ಎಲ್ಲಿ ಅತ್ತ ಲಂಗರ ಹಾಕೆ ಆ ಪುಂಡಿ. ಪಂಡೆ ಕುಲ್ಲೆ ಚಟ್ನಿ ಮಸ್ತ್ ಬೋಡ. ಆ ಪುಂಡಿ. ಮಸ್ತ್ ಬೋಡ, ಮಸ್ತ್ ಬೋಡ, ಮಸ್ತ್. ಇದು ಯಾವ್ದು? ಅತ್ತೆ, ಆ ಪುಂಡಿ ಮಾತ್ರ ಎಲ್ಲಿ ಎತ್ತ. ಒಟ್ಟಿಗೆ ಕಡೆಯೇ ತಿಮಾರೆಲ್ಲ ತಾರ ಇಲ್ಲ. ಯಾನೊಂಜಿ ಐತಾರ ತಿಕ್ಕ ಎಂಕ್ ದಿಗೆರೆಪುಣ ಮಲ್ಪಾರ ಪುರ ಮೊಕುಲ. ಈರ್ನ ಪುಂಡಿ ಅಡ್ಡೆ ಪುಂಡಿ ಮಸ್ತ್ ಕೊಡತ್ ಕುಲಾಯಿ. ಗೆಡ್ಡೆ ಐತಾರ ಎಷ್ಟು ಬನ್ನಿ. ಬೇಯ್ದುಂಡತ ಅದೆಂಚಿನ ಐತಿಲ್ಲ ಗುಂಡಿ ಬೆಚ್ಚುಂಡು. ಅರಿ ಮಸ್ತ್ ಸಣ್ಣ ಉಂಡಿ. ಆ? ಅದೇ ಅಂಗಳ ಪುಂಡಿಲ. ತಿಮಾರೆ ಚಟ್ನಿ. ತಿಮಾರೆ ಚಟ್ನಿ, ತಿಮಾರೆ ಕಮ್ಮಿ ಆಂಡ್. ಮೊಕುಲು ಗಾರ್ಡನ್ ಕ್ಲೀನ್ ಮಲ್ಪುನ ಪೂರ ತಿಮಾರೆ ದಾಕ್ದೆ. ಬಾಬಾಗ. ಇನ್ನು ಒಂಜಿ ಗಳಿಗೆ ಕುಲ್ಲರೆ ಉಡುಪುಜೇರು. ಈರೆಂಚಿನ ಈರ್ ದಾರ ಮಲ್ತಿಜಾರದ. ಯಾನ್ ಮಲ್ಪುಜಿ, ಯಾನ್ ಮಲ್ಪುಜಿ. ಟಾಂಕಿ ದೆಕ್ಕುನಲ್ಲ, ಫ್ಯಾನ್ ಹೊಚ್ಚುನಲ್ಲ, ಪೂರ ಇನಿ ದಾನ ಎಲ್ಲ ಜೈತಾರ ಮಲ್ಪೆರೆ ಅಲ್ಲಿ ಇತ್ತುಂಡ. ಎಲ್ಲ ಜನ ಒಂಜಿ ವಾರ ಜಪ್ಪು ವರ್ಷ ರಾತ್ರಿ. ನಾನು ಆಯ್ತೇನೆ ರಾತ್ರಿ. ಕೂಲಿಂಗ್ ಶಾಲ್ ಕೊಡ್ತೀನಿ. ನಿನ್ನ ಅವು ತಿಕ್ಕಿ ಜೈ ಕವು ಕೊರ್ನಿ ಅರ್ನ ನಾಡ್ನಿ ಯಾನ್ ಪರತ್. ಹ್ಮ್ ಹ್ಮ್. ಓ. ಐದು ಬಾಡ ಐಕ್ ರಟ್ಲ ಐಕ್ ರಟ್ಲ ಐಕ್ ರಟ್ಟಲಿ ಐದು ನಾಲ್ಕು ರೆಕ್ಕೆ ರಟ್ಟಲಿ. ಬೆಂಡ ಆಪುಂಡ್ರೆ ಅಲಂಬೆ ಒಯ್ಪುನ ಪೆಟ್ಟು ತುಲ ಮಾರ್ರೆ. ನಿಕುಲಿತ್ತ ಕ್ಲೀನ್ ಮಲ್ಪೆರ ಅಂದ್ ಗಾಳಿ ಬುರುಜಿನ ಕ್ಲೀನ್ ಮಲ್ಪೆರ ಪಂಡ ರೆಕ್ಕೆ ಬೆಂಡಾಂಡ ಗಾಳಿ ಬುರುಂಡ. ಈ ಪೇಪ ಗುಣಪ್ಪ ಒಂದು ಅಲ್ಪ. ಓ ಮಲ್ಪ. ಐಕ್ ಬಾಡ್ಲಿ ಅಂತೆ. ದೆತ್ತಿನ ಧೂಳು ಪೂಜೆ ಮೂಲು ಸಾರ್ದ ತುಲೆ ಬಿಡ್ತೀನಿ ಸಾರ್ನ. ತಿಕ್ಕಿಂಡೆ ಶಿರಾಕಂಡು ಆಮೇಲೆ ಅವಳು ಎಕ್ಕಡೆ ಎಕ್ಕಾಟದ. ಹೋಯ್ಕ್ ಇಜ್ಜಿ ತುಳೆಗೆ ಇಜ್ಜಿ ಪಿರವು ಪೋಡು. ಆ ಸೈಡ್ ಯಾರ ಕೆಂಪು ಕಲರ್ ಅಲ್ಲ ಎಲ್ಲಿ. ಕಲ್ಲ. ಡ್ಯಾಮೇಜ್. ಉಂಡಾಲ್ ಗಟ್ಟಿ ದೇದಾಳು ಎಲ್ಲಿ ಎಡ್ದೆ ಕಾಪುಂಡು ಲಕ್ ಲಕ್. ಪತ್ತೊಂಜಿ ಬಜ್ಜೆ. ಪತ್ತೊಂಜಿ ಬಜ್ಜೆ. ಎಣ್ಣ ಪತ್ತೊಂಜಿ ಬಜ್ಜೆ ಇಂಡಿಯಾ. ಏಯ್ ಎಣ್ಣ ಪತ್ತೊಂಜಿ ಬಜ್ಜೆ ಇಂಡಿ ಎಲ್ಲ ಕೊಡೋಡು. ನಾವು ನುಂಬುನೇಟ ದಿ ನಮ್ಮನ್ನು ಬಾವಲಿ ಪುರ ಕೊಡೋಡು, ಎಲ್ಲ ಮಾರೋಡು. ಕಾಂಟೆ ಬೋಡತೆ. ಹ? ಕಾಂಟ್ಯಾ. ಕಾಂಟೆ ಎಲ್ಲ. ಕಾಂಟೆ ಬೋಡದ. ರಿಕ್ಷಾ ದಾನ ಪುಡಾಯಿ ಎಲ್ಲ ರಿಕ್ಷಾ ಮಾಡೋಡು ಅಬ್ದುಲ್ಲ ನವೀನ್. ಹಾಂ. ಈತೊಂಚೂರು ಬಜ್ಜೆ ಈಗ ರಿಕ್ಷಾ ಬೋಡಿರಿಗೆ. ಪತ್ತೊಂಜಿ ಕಿಲೋ ಕ್ವಿಂಟಲ್ ಇಜ್ಜ ಬೇ, ಪತ್ತೊಂಜಿ ಕ್ವಿಂಟಲ್ ಇಜ್ಜ. ವ್ಯವಸ್ಥೆ. ಇಂದ ಏತ್ ಧೂಳಿತ್ತುಂಟು ನೆತ್ತ ಕಲ್ಲರ್ ತೋಜುಂಡ. ಆಯ್ಸಿನ ವೈಟ್ ದ ಬನಿಯನ್. ಏತ್ ಧೂಳಿತ್ತುಂಟು ಕಲ್ಲರ್. ದಾದೆ ಅವು ತಪ್ಪದು ಪೋವಿಯೇ.